ತಂಡಿಗೆ. ತುಂಡು ಇಂಚ ತುಂಡುಡು. ತುಂಡು. ಗಸಿ ಪತ್ತುಂಡು ನನ. ಇಂಚ ನೆನ್ ಇಂಚ ಕೊದ್ದಿನ ಕೊಟ್ಟದ. ಅಂದ್. ಜಾರ್ಪೊಡು ಜಾತಿರ್ ಗದ್ದಿಯೋಡು ಅಂಚನೆ ಮೀನು ಕಲಂಟುಚಿ. ಕಲ. ತಕ್ಕದುಂಡ ಖುಷಿ. ಬಲೆ ಪೂರೆರ್ಲ ವನಸ್ಸುಗು. ಜಾಕ ಭಾರಿ ಸೋಕಾಗ್ತದೆ. ಮತ್ತೆ? ನಮಸ್ಕಾರ, ನಾ ಮೀನು ಮಲ್ತೊಂದುಲ್ಲೆ. ಮೀನ್ ಮಂತೊಂದುಲ್ಲಾರಾ? ಬಂಗುಡೆ. ಬಂಗುಡೆನಾ? ಬಂಗುಡೆ ನೀ ಪುಲಿ ಮುಂಚಿ ಮಲ್ಪುಗ. ಬಂಗುಡೆ ಪುಳಿ ಮುಂಚ ತೂವಲಿ. ಬಂಗುಡೆ ಬಂಗುಡೆ. ಮುಟ್ಟೆಲ್ಲ ದೀಪರಾ? ಮುಟ್ಟೆ ದೀಕ ಅವು ಐಡ್ದು ದೆಪ್ಪೇನೆ ಬೇತೇನೆ. ಬೇತೇನೆ, ಮುಟ್ಟೆದ ಕಜಿಪು ಬೇತೇನೆ. ಬೇತೇನೆ ಮಲ್ಪುಗ. ಅವು ಐಕೆ ಪಾಡ್ದಲ್ಲ, ಪಾಡಲ್ಲ ದಾಲ ಅಪ್ಪುಜಿ. ಐಕೆ ಅಲ್ಲ ಅವಂತೆ ಗಸಿವಾದ ನಿಕ್ರೆ ಉಳ್ಳಪ್ಪನದ ಐಕೆ ಮುಟ್ಟೆ ಇಷ್ಟ ಇತ್ತು ನಕ್ಲೆ ತಿನ್ನಲಿ ಆತ. ಮುಟ್ಟೆಲ್ಲ ಮಲ್ಪಲ್ಲಿ. ಮಲ್ಪಲಿ. ಮುಂಚೆನೆಲ್ಲ ಪಾಡಲಿ, ಮುಂಚೆನೆಲ್ಲ ಮಲ್ಪಲಿ. ಮಲ್ಪಲಿ. ಹಾಂ, ಮಲ್ಪಲಿ ಅಂಚ ಅಲ್ಲ. ನಂಗೆ ಗಸಿವಾದ ದಿಕ್ಕನಾಗ ಐಟಂತೆ. ತೂವಲಿ. ಮಿಕಿ, ಮಿಕಿ. ಅಲ್ಲ ತಿನ್ನು. ರೆಡಿ ತೆಕ್ಕದು ಪೂರ. ತೆಕ್ಕುದು ಪೂರ ready ಆಂಡತೆ? ರೆಡಿ ಆಂಡ್. ಸರಿ, ಐಕೋಸ್ಕರ ಇತ್ತೆ? ಐಕೆ ನೀರುಳ್ಳಿ ಎಲ್ಲ ಕಾಯಿ ಮುಂಚಿ ಶುಂಠಿ. ಶುಂಠಿ ಪಾಡ್ದು. ಪಾಡ್ದು ದಿಕ್ಕೆಲ್ ಕರೆಪುಡ್ ದೀಕ. ಹಾ, ಸರಿ. ಮಲ್ಪರ ಪುಳಿ ಮುಂಚಿಡು ಮಲ್ಪುಗ. ಐಕ್ ಇತ್ತೆ ಸಾಮಂತಿ ತೊಂದುಲ್ಲೆ. ಅಂದೆ, ದಾದ ಮತ್ತ ಉಂಡೆ? ಒಂತೆ ಕುದ್ಯದ ಮುಂಚಿ ದಿಂಜ ಬಟ್ರೆ ಅಲ್ಲಿ ಖಾರ ಪುಡದ. ಅಂದ್. ಬೆಳ್ಳುಳ್ಳಿ ಚೂರು, ಬೇವ್ರೆ, ಪುಳಿ. ಪುಳಿ. ಪುಳಿ ಒಂಚೂರು ಜಾಸ್ತಿ. ಜಾಸ್ತಿ. ಪುಳಿ ಮುಂಚೆ. ಪುಳಿ ಮುಂಚಿ. ಒಂಜಿ ಎಲ್ಲಿಯ ಕಂಡೆ ನೀರುಳ್ಳಿ. ನೀರುಳ್ಳಿ. ಬೊಕ್ಕ ಒಂದು ಜೀರಿಗೆ. ಜೀರಿಗೆ. ಜೀರ್ದರಿ ಒಂದೇ ಉಂಡು. ಒಂತೆ. ಜೀರ್ದರಿ ಕೊತ್ತಂಬರಿ ನಾಲ್ ಹೆಚ್ಚಿಗೆ ಉಂಡು. ಜೀರ್ದರಿ ಇಡ್ದು ಒಂದು ನಾಲ್ ಎಡ್ಡೆ ಮುಂಚಿ. ಎಡೆ ಮುಂಚಿ. ಉದ್ದದ ಮುಂಚಿ ಪಾಂಡ ಐಕ್ ಹೆಚ್ಚಿಗೆ ಒಂದು ನಾಲ್ಕು ಉದ್ದದ ಪಾಂಡ ಆತೆ. ಅದೇ, ಕೊತ್ತಂಬರಿ ಎತ್ತೆ ತೊಂದರೆ? ಕೊತ್ತಂಬರಿ ಒಂಜಿ ಪುಂಡಿ. ಒಂಜಿ ಪುಂಡಿ. ಒಂಜಿ ಪುಂಡಿ ಅಡ. ಕೊತ್ತಂಬರಿ ಚೂರು ಜಾಸ್ತಿ ಕೊಡ. ಜೀರ್ದರಿ ದಿಂಜಾಯ್ತು ಒಂಜಿ ಅರ್ಧ ಚಮಚ. ಅರ್ಧ ಚಮಚ. ಜೀರ್ದರಿ. ಬೊಕ್ಕ ಇಂದು ಉದ್ದ ಮುಂಚಿ. ಉದ್ದ ಮುಂಚಿ ಇದು ಪಾಡುವ ನನ್ನ ಪುಲಿ ಮುಂಚಿ ನನಗೆ ಅವು ಖಾಲಿ ಆಯ್ತಾನೆ ಅರೆಪಾತ. ಅಂದ. ಐಕ್ ಜೋರು ಖಾರ ಅದು ಅವ ನಮೂನೆ ಹಾಕೊಂಡು. ಖಾರ ಜಾಸ್ತಿ ಹಾಕೊಂಡು ಐಕ್ ಒಂಜಿ ಚೂರು ದಿಂಜ. ಚೂರು. ಚೂರು. ತಾರೈ. ಒಂಜಿ ಚೂರು ತಾರಾಯಿ ಪಡ್ಕ. ಅವನ್ನ ಮುಂಚಿದ ಖಾರ ಹಾಕಾರ ಸಲದ. ಅದೇ, ಇತ್ತೆ ಇನ್ನೇನು ಈ ಮುಂಚಿ ಮಾತ ಕೊತ್ತಂಬರಿ ಮಾತ ಉಂಡತೆ ಫ್ರೈ ಮಂತದಾರಾ? ಇಜ್ಜಿ, ಪೂರ ಪಜ್ಜೆ. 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 ಪುಲಿ ಮುಂಚಿ ಮಲ್ಪಡ ಪೂರ ಪಜ್ಜೆ ಪಾಡಲಿ. ಪೂರ ಪಜ್ಜೆ ಪಾಡ್ದು ಕಡೆದು ನೀರುಳ್ಳಿ ಪೂರ ಬೇಕು, ಶುಂಠಿ ಕಾಯಿ ಮುಂಚಿ ಪೂರ ಪಾಡ್ರೆ ಉಂಟು ನಾನು. ಅದೇ. ನನ್ನ ಪಾಡ್ರೆ ಉಂಟು, ಪಾಡ್ದು ಕೊದಿಪ. ಫ್ರೈಲ ಮಲ್ಪೊಲಿ. ಹಾ, ಮಲ್ಪೊಲಿ. ದುಂಬು ಮತ್ತೆ ಎಂಚ ಮಲ್ತೊಂದಿತ್ತೇರು? ಮುಂಚೆನೆ ಪಜ್ಜಿನೇ ಪಾಡುವ ಇತ್ತನ. ಪಜ್ಜಿ. ಪೊತ್ತುದು ಇತ್ತ ಮಾತ ಪೊತ್ತುದು ಮಾತ ಪಾಡುವೇರತ. ಅಂದ್. ಪೂರ ಬಗೆಲ ಪಜ್ಜೆ ಪಾಡ್ನ. ಪಜ್ಜೆ ಪಾಡ್. ಪಜ್ಜೆ ಪಾಡ್ದು ಕಡೆದು ಗಜ್ ಮಲ್ಪುನ. ಕಜ್ ಮಲ್ಪುನ, ಅದೇ. ಹೆಚ್ಚಿಗೆ ವಾ ಗಜಪುಗಲ ಅಚ್ಚರಿ ಮಾಡಿದ್ದೇರು ಬೆಚ್ಚಾಲ್ ಪೇಜಿ ದತ್ತಿನ ಮುಂಚಿ ಪಜ್ಜೆ ಕೊತ್ತಂಬರಿ ಇಂಚಿನಲ್ಲ ಪಜ್ಜಿ ದತ್ತಿನ ಪಾಡ್ದು ಬೆಚ್ಚಾಲ್ದು ಐಕ್ ಪಜ್ಜಿ ಪಾಡ್ದು ದಾಲ ಹಾಪುಜಿ, ಪಜ್ಜಿ ಪಾಡೋದು. ಪಾಡೋದು. ಅಚ್ಚೆ ಇತ್ತೆ ಪುಲಿ ಮುಂಚಿನ ಹೆಚ್ಚಿಗೆ ಪಜ್ಜೆ ಪಾಡ್ದು. ಪಜ್ಜೆ ಪಾಡ್. ಪಜ್ಜಿ ಕಬ್ಬೆನ ಬರ್ಪುಜಿ. ಅದೇ. ಅಂಚೆ ಐತೆ ಪಜ್ಜಿ ಪಾಡ್ದ ನಮ್ಮ. ಹಾ, ಸರಿ ಅಪ್ಪಣೈತೆ, ಇನ್ನೇನು ಮಾತ ಕಡೆ ಕತೆ. ಕಡೆಕ ಒಟ್ಟಿಗೆ ಪಾಡ್ದು. ಹಾ, ಸರಿ. ಕಡೆರ ಪಾಡಿಯಾರಾ? ಕಡೆಯರ ಪಾಡ್ಯೆ. ಎಡ್ಡೆ ಸಣ್ಣ ಅವಳು, ಎಡ್ಡೆ ಸಣ್ಣ ಆಯಿ ಬೊಕ್ಕ ಬೊಕ್ಕ ದೆಪ್ಪುಗ. ಎಡ್ಡೆ ಸಣ್ಣ ಅವಳು. ಎಡ್ಡೆ ಸಣ್ಣ ಆಗ್ತದೆ. ಉಕ್ಕದ ಪುಚ್ಚದ ಪಚ್ಚದ ಅಂಚದ ಉದ್ದ ಕೆಂಪು ಕೆಂಪು. ಕೆಂಪು ಉಂಡು, ಅದೇ. ಪಜ್ಜಿ ಪಾಡ್ನೆ. ಪಚ್ಚಿ ಪಾಡ್ನದ ಅಂಚದ ಕೆಂಪು. ಕಿನ್ನಿಲು ತೂವಲಿ. ಹಾಯ್ ಹಾಯ್. తెలుపు ಮಲ್ಪರಂడి. ತೆಲ್ಪಂಡ ದಿಂಜ ತೆಲ್ಪು ಅಲ್ಪರ ಪುಡಿ ಇಂಚಿ ಮಲ್ಪಡತ. ಅಂದ್. ದಿಂಜ ತೆಲ್ಪು ಅಲ್ಪರ ಅಲ್ಲಿ. ಗಶಿಲ. ನನೈತೆ ನೆಟ್ಟು ಬೆಯ್ಯರೆ ಕಾಯಿ ಮುಂಚಿಲ ನೀರುಳ್ಳಿ ಶುಂಠಿ ಅದ. ಅಂದ್. ದಿಂಜ ಗಸಿಲತ್ತು ಅದ. ಪಾಡಿಯರ ಒಂಚೂರು. ಒಂಚೂರು ನೀರು ಪಾಡಿ ಅದನ್ನ ಎಡ್ಡೆ ಗಸಿ ಇಡ್ಡತ. ನನ್ನ ದೀಕ ಈತ್ ಗಸಿ ಮಲ್ತು ದೀವಡು ದನ್ನ ಅವು ನೀರ್ಲಿಲ್ಲ ಕಾಯಿ ಮುಂಚಿಲ ಬೇಯ್ನಾಗ ಸರಿ ಬರ್ಪುಡು. ಅದೇ. ಬೊಕ್ಕ ಅವು ಗಸಿ ಆಪುಂಡು ತುಂಡು ಜಪ ಉಪ್ಪು ಅದು ಬಡಾತ್ ಪಾಡ್ನಾಡೆ ಇತ್ತೆ ಪಾಡ್ದು ఒక ತೂದು ಪಾಡೊಂದು. ಸರಿ. ಅರೆಪ್ಪು ತೂಲಿ ಇದು ಗಟ್ಟಿ ಮಲ್ತಿನ ಕೊದ್ದಿನಾಗ ಸರಿ ಬರ್ಪುಂಡು ಮೀನ್ದ ಮೇಲ್ಗೆ. ಅದೇ. ರಸ ಉಂಪುಂಡು ಬೇಯಿಸಿ ಮಲ್ಪುನ ಅಂಚ ಮಲ್ಪುನ ಕೊದಿಪ್ಪುನಾಗ ಐಕ್ ಚೂರು ಮೈಪುಂಡು. ತಾರದೆಣ್ಣೆ ಮೈಪೊಡು. ತಾರೆದೆಣ್ಣೆ ಮೈಪೊಡು, ತಾರೆದ ಖಾಲಿ ಪಜ್ಜಿ ಮುಂಚೆ ಅವು. ಅಂದ್. ಐಕ್ ತಾರೆದೆಣ್ಣೆ ಅಂತ ಮೈಪೊಡು. ರುಚಿ ಬರ್ಪುಂಡು ಬೊಕ ಖಾರ ಕಮ್ಮಿ ಆಪುನ. ಖಾರ ಅಂತ ಕಮ್ಮಿ ಆಪುಂಡತ. ಐಕ್. ಐಕ್. ಕೆಲವರೆ ಖಾರ ಆಪುಜಿ. ಜಾಸ್ತಿ ಮಾತ್ರ ಉದ್ದದ ಮುಂಚೆ ಮಾಡೋಡು, ಜಾಸ್ತಿ ಉದ್ದದ ಮುಂಚೆ ಒಂದು ನಾಲ್ ಎಡ್ಡೆ ಮುಂಚೆ ಅವು ಒಂಜಿ ಚೂರು ಖಾರ ಬರೋಡತ್ತ. ಅಂದ್. ಐಕ್ ಅಂಡ ತಾರೆದೆಣ್ಣೆ ಒಂಚೂರು ಮೈಪೊಡ. ಮೈಪೊಡು ಆಪುನತೆ. ಪುಲಿ ಮುಂಚಿನ ಮಲ್ಪುನತ. ಅಂದ್. ಐಕ್. ನೀರುಳ್ಳಿ. ನೀರುಳ್ಳಿ, ಶುಂಠಿ. ಬೇಯೋಡ? ಬೇಯೋಡು, ಐದು ಬೊಕ್ಕ ಮೀನು ಮಾಡ್ಕ. ಸರಿ, ಎಡ್ಡೆ ಕೊದಿಯೋಡ. ಹಾ, ಎಡ್ಡೆ ಕುದ್ಯೋಡು, ಎಡ್ಡೆ ಕುದ್ದ ನಾನು ನೀರ್ಲಿಲ್ಲ ಅಂದು ಕಾಯಿಂಚಲ ಬೇಯೋಡತ್ತ. ಅಂದ್. ಅಂಚ. ತೂಲೆ. ಕೈಂಚ ಕೈಲ್ಡು ಪತ್ತು ಲೆಕ್ಕ ಗಸಿ ಅಂದಂಡ. ಎಡ್ಡೆ ನಕ್ಕೆರೆ ಎಡ್ಡೆ. ಕಾಲೆ ಪುಲಿ ಮುಂಚಿ ನಕ್ಕು ದುಂಡ್ರ. ಕೊದ್ದಿಂಡೆ. ಕೊದ್ದಿದೆ, ಐಕ್ ಒಂಚೂರು ತಾರೆದೇನೆ ಮೈಪುಗ ದಾನಂಡ ಅವು ಪಜ್ಜಿ ಮುಂಚೆ ಆತ. ಪಜ್ಜಿ ಮುಂಚೆ. ಐಕ್ ದಿಂಜಾತ್ ಒತ್ತೆ. ಒಂಜಿ ಟೇಸ್ಟ್ ಬರ್ಪುಂಡು. ಐಟ್ ಒಂಜಿ ಇಂದು ಬರ್ಪುಂಡು, ತಾರಾಯಿ ಮಾಡಂದು ನಾವು ಅಂದಾಗ ಈತಿ ಎಣ್ಣೆ ಮೈತೆ ಅವಾಂಡ ಖಾಲಿ ಪುಲಿ ಮುಂಚೆ ಆತ. ಖಾಲಿ ಪುಲಿ ಮುಂಚೆ. ಐಕ್ ನೆಕ್ ಮೀನು ಪಾಡು ಮಾಡಲಿ ಮೀನು. ಮೀನು ಪಾಡಲಿ. ಮೀನು ಪಾಡು ಕೈ ಮಾಡಿ ನೋಡ್ಚಿ. ಮಲ್ಪೆ ಮೀನು ಮೀನು. ಮೀನು. ಬಂಗುಡೆ. ಏರೆಗ ಬಂಗುಡೆ ಇಷ್ಟ? ಪುಳಿ ಮುಂಚಿ. ಪುಳಿ ಮುಂಚಿ ಇರ್ನ ಸ್ಪೆಷಲಾ? ಇಂಥ ಸ್ಪೆಷಲ್ ಪುಲಿ ಮುಂಚಿದ. ಇವಲ್ಲಿ ಬಂಗುಡೆ ಆಯ್ತಾ, ಮುಟ್ಟೆ ಪಾಡ್ದೀಜಾ? ಹಾ, ಮುಟ್ಟೆ ಪಾಡ್ತಿಜಿ, ಮುಟ್ಟೆ ಬುಡ್ಚವು ಅಂಡ ರೇಸ್ ಹೊಡೋದೆ ಮುಟ್ಟೆ ಬುಡ್ಚಿದ ಪಾಡ್ತುಚಿ ಅವು ಐಟ್. ಪಾಡುಲೆ. ಪಾಡಲಿ ಅಲ್ಲ ಅಪ್ಪುಜಿ ತಿನ್ಪುನಕ ಐಟ್ ಬೊಕ್ಕ ನಮ್ಮ ಇತ್ತೆ ಬೊಕ್ಕೊಂತಿರ್ತಾನೆ ದೀನ ಐತಕ್ಕೆ ಇಂದು ಮತ್ತೆ ತಾಳುಂಡತ. ಕಜಾವ್ ಕಜಾವ್. ಕಜಾವ್ ಕಜಾವ್ ಅಪ್ಪುನದ ಈಗ ಬುಡ್ಚಿ ಇಂದು. ಅವು ಮುಟ್ಟೆ ಬೇತೇನೆ. ಹಾ, ಬೇತೇನೆ ಮಲ್ಪೊಲಿ ತಿನ್ಪುನಾಗ್ಲೇ ತಿನ್ನೊಲಿ ಮುಟ್ಟೆ ದಲಂದು ಅತ್ತು ಅಡ ಪಾಡ್ದು ಹೇಳ್ತೇನೆ ಬುಡ್ಚಿ ಇಂದು ನೆಕ್. ಅವು ಈಜಿನ ಫುಲ್ ಅವು ಕಜಾವ್ ಆಯ್ಲೆ ಕಾಪುಂಡು. ಕಜಾವ್ ಆಯ್ಲೆ ಕಾಪುನತ ಖಾಲಿ ಮೀನು ಪಾಡ್ಗ. ಕೆಲವರಿಗೆ ಈ ಮುಟ್ಟೆ ಮತ್ತೆ ಇಷ್ಟ ಅದೇ. ಇಷ್ಟ ಆತಾ. ಅಂಚೆ ಮುಟ್ಟೆ ಪಾಡಲಿ ಬಲ್ಲಿಂದ ಇಚ್ಚಿ. ಸರಿ. ಮೀನು ಪಾಡ್ದೆ ಕೈಲು ಮಾಡ್ರೆ ಅಲ್ಲಿ ತಿರ್ಗಾದ ದಿಯೋಡು. ತಿರ್ಗಾ ದಿಯೋಡತೆ. ಮೀನು ಮಲ್ತನ ಮೀನು ಕಲಂಟುಂಡತ ನಿಂಚ ಕೊದ್ದಿನ ಕೊಟ್ಟತ. ಅಂದ್. ಜಾರ್ಪೊಡು ಜಾ ತಿರ್ಗಾ ದಿಯೋಡು ಅಚ್ಚನ ಮೀನು ಕಲಂಟುಚಿ. ಕಲಂಡು ಜೊತೆ. ಹಾ, ತಿರ್ಗಾ ದಿಯೋಡು. ಪೊಡಿ ಆಪುಜಿ. ಹಾ, ಪೊಡಿ ಹಾಕುಜಿ, ತುಂಡು ಈಜಿನ ತುಂಡು ಕಲಂಟುಂಡತ. ಅಂದ್. ತೂಲಿ. ಈಜಿನ ತುಂಡು ಕಲಂಟುಂಡು ಕೈಲ್ಲಮ್ಮ ಪಾಂಡ. ಅಂದ್, ಏರೆಗ ಬಂಗುಡೆ ಪುಳಿ ಮುಂಚಿ ಪಂಡ ಮಸ್ತ್ ಇಷ್ಟ ಬಂದು ಕಮೆಂಟ್ ಇಡು ತೆರಿಪಾಲೆ. ಅವೇ ಭಾರಿ ಇಷ್ಟ. ತಂಡಿಗೆ. ತುಂಡು ಇಂಚ ತುಂಡುಡು. ತುಂಡು. ಪತ್ತುಂಡು ನನ್ನ ಇಂಚ. ಅದೇ. ತುಂಡುಡು ಇಂಚ ಒಂಜಿ ತುಂಡು ದೆಪ್ಪುನಾಗ ಇಂಚ ಪತ್ತುಂಡು. ಪತ್ತೊಡತೆ. ಪತ್ತುಂಡಾಗ ಪುಲಿ ಮುಂಚಿದವು ಸೋಕಾಪು ನನ್ನ ಅವು ಕೊದಿಪ್ಪುನಾಗ ನಲ್ಲ ಗಟ್ಟಿ ಹಾಪುಂಡವು. ಗಟ್ಟಿ ಆಪುಂಡತೆ. ನಾನು ಚೂರು ಮೀನು ಪಾಡ್ದು ಕೊದಿಪ್ಪೊಡತ. ಅಂದ್, ಸರಿ, ಅವನ ಒಂಚೂರು ಕೊದ್ದಿರ ಬಿಡ್ತದೆ. ಕೊದ್ಯಾಡು ಕೊದ್ಯಾಡು. ಸರಿ. ಕೊದ್ದಿದ್ದು ಜಾಕ. ಚಪ್ನ. ಅಂಚೆನೆ. ಪುಷ್ಪಲೆ. ಅಲ್ಲ. ತೂಲಿ, ಎಲ್ಲಗ ತಿನ್ನೋಡ ತಿಂದಿ. ಇನಿ ಮಲ್ತದುಂಡತ, ಇನಿ ಮಲ್ತದಿದ್ದು ಎಲ್ಲ ತಿನ್ನೋಡು. ತೂಲಿ, ಬಂಗುಡೆ ಬಂಗುಡೆ ಎಲ್ಲ ಫೇವ್ರೇಟ್ ಬಂಗುಡೆ. ಎಲ್ಲ ತಿನ್ನೋಡು, ಭಾರಿ ಸೋಕ ಆಪುಂಡು. ಪುಲಿ ಮುಂಚಿ ಪೂರ ಇಪ್ಪುಂಡತ ಎಲ್ಲೆ ಕಂಡ ಭಾರಿ ಖುಷಿ ಆಪುಂಡು. ಅದೇ. ಒಂಚೂರು ಗಸಿ ಇತ್ತುಂಡ ಪಕ್ಕದುಂಡ ಖುಷಿ ಆಪುಂಡು. ಬಲೆ ಪೂರೆಲ್ಲ ವನಸುಗು. ಜಾಕ. ವನಸುಗು ಬರೋಲಿಯಾ? ಹಾ, ಒಣಸಿಗೆ ಬರ್ಪಣಕ್ಲೇ ಬರೋಲಿ. തീരെ എന്തേ തെರಿಯಾ? ತೆರಿಯಾಡು ಇಂಚ ಪಂಡ ಇಸಲೆ ದಿಯೋಡು ದಾಲ ಪಿಚಿತ ಗಟ್ಟಿ ಅಪ್ನತೆ ಮಂದ ಬಿಸಲಿ. ತೂಲಿ ಕಜಿಪು. ಕಜಿಪು. ಒಂಜಿ ಒಂಜಿ ಪೀಸ್ಲ. ಒಂಜೊಂಜಿ ಪೀಸ್ಲ, ಒಂದೊಂದು ರೇಸಲ ನಕ್ಕದು ಉಂಡುಂಡ. ಭಾರಿ ಒಂಜಿ ಸೋಕು. ಗಂಜಿಗ್ಲ ಎಡ್ಡೆವು, ಗಂಜಿಗ್ಲ ಎಡ್ಡೆವತ್ತೆ. ಗಂಜಿಗಡ ಮೀನ್ದ ಅವು ಕಮ್ಮಿ ಆತ ನರಮನಿ ಗಂಜಿ ಪುಡ. ಅದು ಕೆಲವರು ಗಂಜಿಡೆ. ಗಂಜಿ ಒಣ ಸ್ವಲ್ಪ ಉಡಲಿ ಅಂಚೆ ಆತ ದಾಲ ಆಪುಜಿ. ಒರಿ ಒರಿ ಆತ ಒಂಜಿ ಮೀನ್ದ ಕಜ್ಜಿ ಪಂದಂಡ ಗಂಜಿದ ಸೆಡ್ ಆಪುಜಿ ಆತ. ಸರಿ, ನಮ್ಮ ಒಬ್ಬ ರಡ್ಡು ವನಸ್ ಮಲ್ಪನ ತೋಷ್ಪಾಗತ್ತೆ. ಬಂಗುಡೆ, ಬಂಗುಡೆದ ಕಜಿಪು. ಬಂಗಡದ ಪುಳಿ ಕಜ್ಜಿ. ಮುಂಚಿ. ಮುಂಚಿ. ಪುಳಿ ಮುಂಚಿ ತುಂಡು ವಾಸ. ವಾಸ ವಾಸ ವಾಸ. ಬಿಚ್ಚುಂಡ. ಚೆಂಡು. ತೂವಲಿ. ಭಾರಿ ಸೋಕಾಗ್ತದೆ. ಮತ್ತೆ ಎಡಪಣ ಎಡ್ಡೆ ಪುಳಿ ಮುಂಚೆ ಹೋಯ್ತದನ. ಪುಳಿ ಮುಂಚಿ ಎಡ್ಡೆ ಇರ್ತದೆ. ಅದೇ. ಭಾರಿ ಸೋಕು, ಖಾಲಿ ಪುಳಿ ಮುಂಚಿ ಆತ. ಅದೇ. ತುಂಬ ಏರ್ಲ ಬಂಗುಡೆ ತಿನ್ಪುಣಗ್ಲೇಗ್ ಯಾನ್ ತಿನ್ಪುಜಿ, ಇಂತ ತಿನ್ಪುಣ ಅತ್ತೆ ಬಂಗುಡೆ ಚಿನ್ನ. ಅದೇ ಅದೇ. ನಿಕ್ಲುಲ ಅವರ ಟ್ರೈ ಮಲ್ಪಲೆ ಮೇರ್ನ ಹೊಸ ರೆಸಿಪಿ, ಹೊಸತ್ತು ಪರತ್ತು ಅಪಾಗ ಮತ್ತೆ ಈ ವಿಡಿಯೋ ಮೂಲೆ ಮುಗಿಪ ಒಂದಿಲ್ಲ. ಒಂದೇ ಫಸ್ಟ್ ದಾಗ್ಲು ಪುಳಿ ಮುಂಚೆ ಏನ ಅಂದತೆ ಜಾಸ್ತಿ ಮನ್ಪಂದಿದ್ದೀನಿ. ಸರಿ. ಸರಿ, ಬಾಯಿ ಹೊರಗ ಕೆಟ್ಟದಿತ್ತು ನಂದಾಂಡ ಈ ಶೀತದ ಟೈಮ್ ಜ್ವರದ ಟೈಮ್ ಅಂತ ಅದೇ. ಖಾರ ಇಚ್ಚತೆ ಅಂದ ಅದೇ. ಸರಿ, ಈ ವಿಡಿಯೋ ಮೂಲೆ ಮುಗಿಪ ಒಂದಿಲ್ಲ. ಈ ಎರಡು ಒಂದ್ ಸಂಪ್ಲೆ ಹೌದಾ?